ನಮಸ್ಕಾರ. ಇನಿ ಭರತ ವರ್ಷೋಡು ಸಂಕಷ್ಟದ ಸಂಘರ್ಷವು ಪರಂಜ್ಯೋತಿದ ಪರಿಹಾರದ ಭಾಷ್ಯ ಬರೆಪುನ ಸಂಕ್ರಮಣ ದಿನ. ನಮ್ಮ ದೇಶದ ಪ್ರಧಾನಮಂತ್ರಿ ಮಹಾಮಾರಿ ಕೊರೋನಾ ದೂರ ಮಲ್ಪರೆ ಸಂದೇಶದ ಪಾಂಚಜನ್ಯನು ಓದ್ತೇನೆ. ಇಡೀ ಭಾರತೀಯರು ನಮ ವಿಶಿಷ್ಟವಾದ ನೇನ ಆಚರಣೆ ಮಲ್ಪರೆ ವಿಶೇಷವಾದ ತಯಾರಿಲ್ಲ. ನಾನೊಂಜಿ ಸಂತೋಷದ ದಿನ ಒಪ್ಪಿ ನಮ್ಮನ್ನ ಮಾತ ಪೆದ್ದಿನ ತುಳುವಪ್ಪೆಗೆ ಸ್ವಾತಂತ್ರ್ಯ ತಿಕ್ಕದೆ ಇದಕ್ಕೆ 83 ವರ್ಷ ಸಂದದಕ್ಕೂ ಬ್ರಿಟಿಷರ್ನೊಟ್ಟು ಹೋರಾಟ ಮಲ್ತದೆ. ಅಕಲ ಪ್ರಾಣವೇ ತ್ಯಾಗ ಮಲ್ತನ ಆ ಮಹಾನ್ ಸಾಧಕರಿಗೆ ನಂಗೆ ಶ್ರದ್ಧಾಂಜಲಿದ ದೀಪ ಅರ್ಲಾವನ ಒಂಜಿ ಸುವರ್ಣ ಅವಕಾಶ ತಿಕ್ಕದೆ. ಇನ್ನು ರಾತ್ರಿ 9 ಗಂಟೆಗೆ ಪ್ರಾರಂಭ ಮಲ್ತದೆ. 9 ನಿಮಿಷ ನಮ್ಮ ಮಾತ ಜ್ಯೋತಿನ ನಮ್ಮ ಇಲ್ಲದ ತಡ್ಯಡ್ ಅರ್ಲಾವುಡು, ನಮ್ಮ ಇಲ್ಲದ ಜಗಲಿಡ್ ಅರ್ಲಾವುಡು. ಈ ದೇಶಗೂ ಜ್ಯೋತಿದ ಕ್ರಾಂತಿನ ಶಾಂತಿದ ಮೂಲಕ ಅರ್ಪಿಸಾವುಡು. ತುಳುವ ಸಾಧಕರಿಗೆ ತುಳುನಾಡದ ಕೀರ್ತಿದ ಕಿರೀಟಗೂ ಒಂದು ನಂದಾದೀಪಾವುಡು. ಇಡೀ ಭಾರತೀಯರನ್ನ ಬೇಸರ ಕತ್ತಲಿನ ಮಾತ ದೂರ ಮಲ್ಪರೆ ಉಲ್ಲಾಸದ ಜ್ಞಾನ ಜ್ಯೋತಿ ಆವಡು. ತಮಸೋಮ ಜ್ಯೋತಿರ್ಗಮಯ ಪನ್ಪುನ ಶಾಂತಿ ಮಂತ್ರಗೂ ಅರ್ಥ ಬರೋಡು. ಪ್ರಧಾನಿನ ಈ ಕರೆಕ್ಕೆ ಸಮಸ್ತ ಭಾರತೀಯರು ನಮ್ಮ ಮಾತ ಸ್ಪಂದಿಸಾಗ ಜೈ ತುಳುನಾಡು, ಜೈ ಭರತ ಮಾತೆ.